ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 20-26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಖಿಲ್ನ ಕೈತಲ್ ಅವಿನಾಶಿ ಜ್ಞಾನರತ್ನದ ಮಸ್ತ್ ಖಜಾನೆ ಉಂಡು. ನಿಖಿಲಿನ ದಾನ ಮಲ್ಪಲೆ ನಿಖಿಲ್ನ ಒಸಿಲೊಡು ಏರ್ಲ ಅಂಚನೆ ಪಾಯರಬಲ್ಲಿ. ಪ್ರಶ್ನೆ: ಸರ್ವ ಸಂಬಂಧದ ಸಾಕ್ರಿನ್ ಬಾಬಾ ತನ್ನ ಜೋಕ್ಲಿಗೆ ವಾ ಶ್ರೀಮತ ಕೊರ್ಪೇರು ಉತ್ತರ: ಮಧುರ ಜೋಕ್ಲೆ ನಿಖಿಲ್ನ ಬುದ್ಧಿ ಯೋಗನು ಮಾತ ಕಡೆಡ್ದಲ ದೇತದು ಏನನ್ನು ಒರಿಯನ ನೆನಪು ಮಲ್ತೊಂಡುಪ್ಪಲೆ. ಪ್ರಪಂಚದ ಹೂವೇ ವಸ್ತು ಮಿತ್ರ ಸಂಬಂಧಿ ಇಂಚಿನಕುಲು ನೆನಪು ಬರಬಲ್ಲಿ. ದಯಪಂಡ ಈ ಸಮಯಡು ಮಾತೆರ್ಲ ದುಃಖ ಕುರ್ಪನಾಕ್ಲಾದುಳ್ಳೇರು. ವಿಶ್ವದ ಮಾಲೀಕವಾಡು ಪಂದಿತ್ತ ಅವಶ್ಯವಾದ ಅಶ್ವತ ಮೂಜಿ ಜನ್ಮದ ಲೆಕ್ಕಾಚಾರಣ ಮುಗಿಪುನ ಪರಿಶ್ರಮ ಮಾಡ್ಕೊಡಪ್ಪು. ಮಹಂತೆಲ್ಲ ಮರೆತದ ಶರೀರಿಯಲ್ಲ ಅಪಗ ಲೆಕ್ಕಾಚಾರ ಕಲಿಯುಂಡು. ಏನ್ ಸರ್ವ ಸಂಬಂಧದ ಸಾಕ್ರಿನೇ ಆದುಳ್ಳೆ. ಓಂ ಶಾಂತಿ. ಬಾಪ್ತಾದ ಜೋಕುಲೊಟ್ಟಿಗೆ ಕೇನುವರು ಏರ್ನ ನೆನಪಿಡುಗುಲ್ದರು. ಶಿವ ಬಾಬನ ನೆನಪುಡು. ಶಿವ ಬಾಬನ ನೆನಪಿಡುಗುಲ್ದ ಪಂದು ನಿಗುಲು ಜೋಕುಲು ಪಂಡ ಆತ್ಮದ ಸಂಬಂಧ ಶಿವ ಬಾಬನೊಟ್ಟಿಗಿಟ್ಟು ನಿಖಲು ಬೇರ್ನ ಮೂಲಕ ಶಿವ ಬಾಬನ ಜೋಕ್ಲಾಪರು. ದೇಪಂಡ ಶಿವಬಾಬ ಬ್ರಹ್ಮನ ಮುಖಾಂತರಣ ಮಿಲನ ಮಲ್ಪವರು. ಬೇರನ ಮಧ್ಯುಡು ದಲ್ಲಾಳಿ ಬಂದು ಪನೋಡಪ್ಪನು. ದಲ್ಲಾಳಿನೊಟ್ಟಿಗೆ ನಿಖಲ್ ನಾವು ಓಪುವ ಸಂಬಂಧ ಹೆಚ್ಚು. ಮಕ್ಕಳು ಕೇವಲ ಮಧ್ಯವರ್ತಿಯಾದಲ್ಲಿ ರೈತವರ ನಿಖಲ್ನ ಲೇವಾದೇವಿನ ಲೆಕ್ಕಾಚಾರ ಬಾಬನೊಟ್ಟಿಗೆ ಉಪ್ಪುನು. ಬೇರ್ನೊಟ್ಟಿಗೆ ಎತ್ತು ಬೇರ್ನ ಲೇವಾದೇವಿಲ ಬಾಬನೊಟ್ಟಿಗೆಂದು ಬೇರ್ಲ ಸಹ ಆ ಬಾಬಾಗೆ ಬಂದ್ಪೇರು. ಬಾಬಾ ಎನ್ನ ಮಾತಲ ಇರ್ನವೇ ಬಂದು ನಿಖಲಿಗಲು ಸಹ ಒಂಜಂತು ನಿಶ್ಚಯ ಉಂಡು. ಎಂಕ್ಲ ಆತ್ಮ ಅದುಲ್ಲ ಬೊಕ್ಕ ರಡ್ಡಿನ ನಿಶ್ಚಯವಾದುಂಡು. ಎಂಕ್ಲ ಆತ್ಮ ಇತ್ತೆ ಪರಂಪಿತ ಪರಮಾತ್ಮದ ಆಸ್ತಿಂದೆ ತೊಂದುಲ್ಲ. ಮನಸ ವಾಚ ಕರ್ಮನ ತನು ಮನ ಧನರ್ದು ಎಂಕ್ಲು ಶಿವಬಾಬಾಗ ಸಹಯೋಗಿ ಆದುಲ್ಲ. ಇನ್ನು ಮಾತೆಲ್ಲ ಶಿವಬಾಬಾಗ ಅರ್ಪಣೆ ಮಲ್ಪಡಾಪುಂಡು. ಐದು ಬೊಕ್ಕ ಶಿವಬಾಬಾ ಇಂಚ ಇನ್ನೇನು ಉಪಯೋಗ ಮಲ್ಪಲೆ ಬಂದು ಸಲಹೆ ಕೊರ್ಪೇರು. ಇದಕ್ಕೆ ಶ್ರೀಮತ ಬಂದ ಪನೋಡಾಪುಂಡು. ಸ್ವಯಂ ಬಾಬನೇ ಪನ್ಪೇರು. ಯಾನಿ ಪರತ್ ಶರೀರಡು ಪ್ರವೇಶ ಮಲ್ಪೆ ಬೇರೆ ಸಹ ಪತಿತೇರದ ಪಾವನ ಅವಂದುಲ್ಲೇರು. ಇದೇನು ಏರ್ ಬಂಡೇರು ಶಿವಬಾಬಾ. ಈ ಬ್ರಹ್ಮಲ ಸಹ ಪಾವನ ಆದುಲ್ಲೇರು. ಬೇರ್ನಲ ಎನ್ನ ಜೊತೆ ಲೆಕ್ಕಾಚಾರ ಉಂಟು. ಬೇರ್ನ ಜೊತೆ ಏರ್ನೇ ಲೆಕ್ಕಾಚಾರ ಹೆಚ್ಚಿ ನಿಖಲು ಶಿವಬಾಬಾ ಕೇರ ಬ್ರಹ್ಮ ಬಂದು ಪತ್ರ ಬರೆಪರು. ಅಂಡ ಮಾಯೆ ಈತ್ ಪ್ರಬಲ ಆದುಂಡು. ನಿರಂತರ ನೆನಪು ಮನ್ಪೇರು ಬುಡ್ಪುಜಿ. ಬುದ್ಧಿಯೋಗನು ಪದೇ ಪದೇ ವಿಚಲಿತ ಮನ್ಕೊಂಡು ಒಂಚು ವೇಳೆ ಇಂದುವೆ ಪಕ್ಕ ಪುರುಷಾರ್ಥ ಮಲ್ತಿನಿ ಅಂಡ ಬೇತೆ ಮಾತಲ ಮರೆತು ಹೋಗುಂಡು. ಶರೀರಲ ಮರೆತು ಹೋಗುಂಡು. ಈ ಶರೀರ ಒಪ್ಪುಂಡು ಅಂಡ ಆತ್ಮಗು ಇದು ಮಾತ ವಸ್ತುಲಿಡ್ದು ತಿರಸ್ಕಾರ ಉಂಡಾದಪ್ಪುಂಡು. ಈ ಸ್ಥಿತಿನ ಪಡೆಪನ ಅಭ್ಯಾಸ ಮಲ್ಪಡಾಪುನು. ಅಂತ್ಯು ನಿಗ್ಲೆ ತನ್ನ ಶರೀರಲ ನೆನಪು ಬರವಲ್ಲಿ ಬಾಬಾ ಪನ್ಪೇರು ನಿಗ್ಲಿನ ಶರೀರಿ ಬಂದು ತೆರಿದು ಬಾಬಾಯಿನ ನೆನಪು ಮಲ್ಪಲೆ. ಏನು ಸದಾ ಅಶರೀರಿ ಆದುಲ್ಲೆ ನಿಗ್ಲು ಅಶರೀರಿ ಆದುಲ್ಲರು. ಐದು ಬೊಕ್ಕ ನಿಗ್ಲು ಪಾತ್ರನ ಅಭಿನಯ ಮಲ್ತಿದರು. ಇತ್ತೆ ಕೂಡ ನಿಗ್ಲು ಪಾತ್ರನ ಅಭಿನಯ ಮಲ್ಪಡಾಪುನು. ಇಂದೇ ಪರಿಶ್ರಮ ಉಂಡು. ವಿಶ್ವದ ಮಾಲೀಕ ಅಪ್ಪನು ಕಡಿಮೆ ಪಾತ್ರದಾನೆ. ಮನುಷ್ಯರೇ ವಿಶ್ವದ ಮಾಲೀಕ ಪೇರು. ಈ ದೇವತೆಲ್ಲ ಸಹ ಮನುಷ್ಯರಾದುಳ್ಳೇರು. ಅನ್ನ ಮಕ್ಕಳಿಗೆ ದೈವಿಗುಣೆತ್ತಿನ ದೇವತೆಗಳು ಬಂದ ಪನೋಡಾಪುನು. ಲಕ್ಷ್ಮೀ ನಾರಾಯಣರು ವಿಶ್ವದ ಮಾಲೀಕ ಆದುಳ್ಳೇರು. ಮಕ್ಕಳಿಗೆ ತಮ್ಮ ಜೋಕುಲಪ್ಪೇರು. ಅಕುಲೆ ಮಕ್ಕಳಿನ ಅಪ್ಪ ಅಮ್ಮ ಬಂದು ಒತ್ತುನೇರು. ಅಂಡ ಇತ್ಯದ ಮನುಷ್ಯರ ಅಂಧಶ್ರದ್ಧೆರ್ದು ಈ ಲಕ್ಷ್ಮೀ ನಾರಾಯಣರಿಗ್ಲ ತ್ವಮೇವ ಮಾತಾಶ್ಚ ಪಿತ ಬಂದು ಪನ್ಪೇರು. ವಾಸ್ತವಡು ಇದು ಶಿವಬಾಬನ ಮಹಿಮೆಯಾದಂಡು. ನೆಗಲು ಸರ್ವಗುಣ ಸಂಪನ್ನೇರು ಬಂದ ದೇವತೆಲ್ಲ ಮಹಿಮೆನ್ ಪನ್ಪೇರು. ಅಂಡ ಅಕ್ಲಿಗೆ ದಯಗೆ ಪೂಜೆ ಮಲ್ಪುವ ತೊಂದ್ರೆಯನ್ನು ತೆರೆಯುವಂತಿರು. ನಿಗಲು ಮಾತಾಪಿತ ಬಂದು ಆ ರೀತಿದ ಮಹಿಮೆನು ನಿಗಲಿತ್ತ ಪನ್ಪುಜರು. ನಿಗಲಿ ತೆರೀದನು ಶಿವಬಾಬಾ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಳ್ಳೇರು. ಅರೆರ್ದೆ ಮಸ್ತ್ ಸುಖ ದಿಕ್ಕುನು. ಬಾಕಿ ಏರು ಮಾತ ಸಂಬಂಧಿ ಉಳ್ಳೇರೋ ಅಕ್ಲೇರು ದುಃಖನೇ ದಿಕ್ಕುನು. ಬೇರಂತೂ ಸಾಕ್ರೇನಾದುಳ್ಳೇರು. ಏರೆದು ಸರ್ವ ಸಂಬಂಧದ ರಸದ ಅನುಭೂತಿ ಆಪುನು.
ಐನದವರ ಬಾಬಾ ಪನ್ಪೇರು ಚಿಕ್ಕಪ್ಪ ದೊಡ್ಡಪ್ಪ ಮಾಮ ಇಂಚಿನಕ್ಲು ಮಾತೆರ್ದಲ ಬುದ್ಧಿಯೋಗನ್ ತೆತ್ತದು ಏನನ್ನೂರಿಯ ನೆನಪು ಮಲ್ಪಲೆ. ನಿಕುಳೆ ಪನ್ಪರು ದುಃಖ ಹರ್ತ ಸುಖ ಕರ್ತ ಬಂದು ಸರ್ವನ ಸದ್ಗತಿಯ ತಲ ಉರಿ ಆದುಳ್ಳಿರು. ಆರೆ ಇಂಕಲ ಸರ್ವಸ್ವ ಆದುಳ್ಳಿರು. ಲೌಕಿಕ ಅಪ್ಪರ್ದು ದುಃಖ ದಿಕ್ಕುನು ಬಾಕಿ ಶಿಕ್ಷಕರದ್ದು ಏರೆಲ್ಲ ದುಃಖ ದಿಕ್ಕುಚಿ. ಶಿಕ್ಷಕನ ಕೈ ತಲುಬೋದು ಓದು ನಡೆದವರ ಶರೀರ ನಿರ್ವಹಣೆ ಮಲ್ತನವರು. ಕಲೆಯನ್ನು ಕಲ್ಪನಕುಲ್ಲ ಉಪ್ಪಿರು. ಅಕ್ಲು ಮಾತಿರ್ಲ ಅಲ್ಪಕಾಲವಾದ ಶಿಕ್ಷಣ ಕೊರಪಿರು. ಭಕ್ತಿ ಇರ್ಲ ಮಹಿಮೆನು ಒರಿಬ ರಾಮ ಆತನ ಪರಂಪಿತ ಪರಮಾತ್ಮಕ್ಕೆ ಮಲ್ಪಿರು. ಅರಣ್ಯ ನೆನಪು ಮಲ್ಪಿರು. ವಾಸ್ತವಡು ಭಕ್ತಿಲ್ಲ ಒರಿಯಗೆ ಮಲ್ಕೊಡಾಕನು. ಆರು ಒರಿಯೆ ನಿಕ್ಲೇನು ಪೂಜ್ಯಾದ ಮಲ್ಪಿರು. ನಿಕ್ಲು ಸುರುಸುರುಕು ಒರಿ ಶಿವ ಬಾಬನ ಪೂಜೆ ಮಲ್ತೊಂದುಪ್ಪರು. ಆಯ್ಕೆ ಸತೋ ಪ್ರಧಾನ ಭಕ್ತಿ ಬಂದ ಪನೋಡಾಪನು. ಐದು ಪಕ್ಕ ಆತ್ಮಲ ಸಹ ಸತೋ ಪ್ರಧಾನದ್ದು ಸತೋ ರಜೋ ತಮೋ ಅಪನು. ನಿಗಲು ತೆರೆಯುವಂದರೆ ಎಂಕುಲೆ ಪೂಜಾರಿ ಆದಿತ್ತ ಸುರುಕು ಒರಿ ಬಾ ಶಿವಗೆ ಪೂಜೆ ಮಲ್ಪ. ಐದು ಪಕ್ಕ ಕಲೆಗಳು ಕಡಿಮೆಯನ್ನ ಆಯರ ಶುರುವಾಪನು. ಭಕ್ತಿ ಸಹ ಸತೋ ಪ್ರಧಾನದ್ದು ಸತೋ ರಜೋ ತಮೋ ಅದು ಉಡ್ಕೊಂಡು ಇಡೀ ನಾಟಕ ನಿಖಲ ಮಿತ್ತು ಮಲ್ತದನು. ತಾನೇ ಪೂಜ್ಯ ತಾನೇ ಪೂಜಾರಿ ಏರು 84 ಜನ್ಮನು ಪೂರ್ಣ ಅಂತ ತೊಂದಿರೋ ಅಕ್ಲವೇ ಕಥೆ ಉಂಡು. ಅಕ್ಲಿಗೆ ಬಾಬಾ ಕುಳಿದು ನಿಕ್ಲು 84 ಜನ್ಮನದೆ ಎಂಚದೆ ತೊನ್ನರು ಪನ್ಪುನೆಯನ್ನು ತೆರಿಪವೆ. ಅಕ್ಲವೇ ಲೆಕ್ಕ ಉಂಡು. ಏರು ಸುರುಸುರುಕು ಪೂಜ್ಯ ದೇವಿ ದೇವತೆ ಅದು ಉಪ್ಪಿರೋ ಅಕ್ಲೆ ಪೂಜಾರಿ ಅದು ಉಪ್ಪಿರು. ಬಾಬಾ ತೆರಿಪೇರು ಯಾನು ಕಲ್ಪಕಲ್ಪಲ ಬತ್ತದ ನಿಕ್ಲಿಗೆ ಓದವೆ ಬೊಕ್ಕ ದೇವಿ ದೇವತ ಧರ್ಮ ಸ್ಥಾಪನೆ ಮಲ್ಪವೆ. ರಾಜೋಗನು ಕಲ್ಪವೆ ಗೀತೆಯ ತಪ್ಪಾದ ಕೃಷ್ಣ ಭಗವಾನ್ ವಾಚ ಬಂದು ಬರೆದು ಬಿಡ್ತೇರು. ಭಗವಂತವರಿ ಅದುಪ್ಪಿರು. ಮನುಷ್ಯರಂತೂ ಕಲ್ಲು ಮುಳ್ಳು ಕನೊಟ್ಲ ಪರಮಾತ್ಮ ಉಳ್ಳಿರು ಬಂದು ಬಂದ್ಪರು. ಅಲ್ಲೇದು ಸಾಧ್ಯ ಹೆಚ್ಚಿ ಭಗವಂತನ ಮಹಿಮೆ ಅಪರಮ ಪಾರಾದು ಪನ್ಪೇರು. ಹೇ ಬಾಬನೆ ಇರ್ನ ಗತಿ ಮತ ಭಿನ್ನವಾದುಂಡು ಪಂಡನಿ ಇರ್ನ ಶ್ರೀಮತ ಮಹಾತ್ಯರ್ದಲ ಭಿನ್ನವಾದುಂಡು. ಬಾಬಾಗೆ ಗತಿ ಸದ್ಗತಿದಾತ ಪರಂಪಿತ ಪರಮಾತ್ಮ ಬಂದು ಪನ್ಪೆರಪ್ಪಾಗ ಬುದ್ಧಿ ಮಿತ್ತು ಬೋಪನು. ದುಃಖದ ಸಮಯದಾರ್ನ ನೆನಪೆ ಬರ್ಕೊಂಡು ಒಜ್ಜು ವೇಳೆ ರಾಮ ಸೀತೆ ಬುದ್ಧಿರಿತ್ತೆರಡ ಕೂಡ ಇಡೀ ರಾಮಾಯಣನೆ ಬುದ್ಧಿರಿ ಬತ್ತು ಬಿಡ್ಕೊಂಡು ನಿಕಲಂತೂ ಆ ಓರಿ ಬಾಬನೇ ಲೆಪ್ಪರು. ಆ ಬಾಬನ ವಿನಃ ಓವಿ ಸಕಾರಿ ಮನುಷ್ಯ ಅತ್ತನ್ನ ಆಕಾರಿ ದೇವತೆಯ ನೊಟ್ಟಿಗೆ ಬುದ್ಧಿಯೋಗನು ಏರಬಲ್ಲಿ ಪತಿತ ಭಾವನೆ ಒರಿಯೇ ಬಾಬಾ ತುಳ್ಳಿರು. ಓವಿ ಸತ್ಸಂಗಡು ಪೋದು ಇನ್ನೇನೆ ಪನ್ಪೇರು. ಪತಿತ ಪಾವನ ಸೀತಾರಾಮ್ ಅಂಡ ಅರ್ಥದಲ ಇಚ್ಚಿ ಇಂದು ಮಾತಲ ಭಕ್ತಿ ಮಾರ್ಗದ ಗಾಯನ ಆದುಂಡು. ಮಾತೆರ್ಲ ರಾವಣನ ಬಂಧ ನೋಡುಳ್ಳೇರು. ಭಕ್ತಿ ಮಾರ್ಗದ ಮಸ್ತ್ ಅಲೆ ತಿರುಗೊಂದುಪ್ಪೇರು. ಮುಲ್ಪ ತಿರುಗುನಂಚಿನ ಪಾತೆರಿಚ್ಚಿ ಬಾಬಾ ತೆರಿಪಯರು ಜೋಕ್ಲಿಗೆ ಮಾತ ಅಂಶಲು ಬುದ್ಧಿರು ಎಟ್ಟೆ ಧಾರಣೆ ಮಲ್ತೊಂಡ ನಿಯಮಿತವಾದ ವಿದ್ಯಾಭ್ಯಾಸ ಮಲ್ಪಡಾಪನು. ಒಂಜು ವೇಳೆ ಹೂವೇ ಕಾರಣದ್ದು ಬೊಲ್ಪುಗ್ ಬರ ಸಾಧ್ಯ ಅರಿಚಿ ಬಂದಿತ್ತನ ಮಧ್ಯಾಹ್ನದ ಸಮಯದಂಡಲ ಬರುಳೆ ಅದೊಂದು ಏರೆಗ್ಲ ತೊಂದರೆ ಬರಬಲ್ಲಿ ಇಡೀ ದಿನ ಸಮಯ ಒಪ್ಪುಂಡು ಹೂವೇ ಸಮಯ ಇಡ್ಬೋದು ಓದೋಡಾಪನು. ಈ ಕಣ್ಣಿಯರು ಬೊಲ್ಪುರ್ದು ಪತ್ತದ್ದು ರಾತ್ರಿ ಮುಟ್ಟಲು ಸೇವಿಡುಪ್ಪೇರು. ಇಡೀ ದಿನ ಸೇವಾ ಕೇಂದ್ರಗಳು ತೆತ್ತುಪ್ಪುಂಡು ಎರಾಂಡಲ ಬರಡು ಅಕ್ಲಿಗೆ ಮಾರ್ಗ ತೆರಿಪೋಡಾಪನು. ಸುರುಸುರುಕು ತೆರಿಪೋಡು ವಿಚಾರ ಮನ್ಕುಲೆ ನಿಕ್ಲಿಗೆ ರಡ್ಡು ಜನ ಅಪ್ಪನಕ್ಕಲೇರು. ದುಃಖಡು ಪರಲೌಕಿಕ ಅಪ್ಪನು ನೆನಪು ಮಲ್ಪಿರುತ್ತೆ. ಇತ್ತೆ ಶಿವಬಾಬಾ ತೆರಿಪೇರು ಏನನ್ನೋರಿಯ ನೆನಪು ಮಲ್ಪಲೆ ಸಾವು ಎದುರುಡುಂತುದುಂಡು. ಇಂದು ಅವ್ಯ ಮಹಾಭಾರತ ಲಡೆಯದುಂಡು. ಭಲೆ ಮಲ್ಲ ಮಲ್ಲ ಪದಮಾಪತಿ ಕೋಟ್ಯಾಧಿಪತಿಲುಳ್ಳೇರು. ಮಲ್ಲ ಮಲ್ಲ ಬಂಗಲಿನ ಕಟ್ಟ ವಿರಾಂಡ ಐಟಾಕಲು ಉಪ್ಪೇರಿ ಇದು ಮಾತ ಮನ್ಪಾಲಯರುಂಡು. ಕಲಿಯುಗದ ಆಯಸ್ಸು ಲಕ್ಷಾಂತರ ವರ್ಷలుండో ఉందకులు తెలియమేరు. ಇದಕ್ಕೆ ಘೋರ ಅಂಧಕಾರ ಬಂದ ಪನಡಾಪುಂಡು. ಏರ್ನ ಕೈ ತಲಾಂಡಲ ಕಾಸಿತ್ತನ್ನ ಬಾಬಾ ಇಲ್ಲು ಕಟ್ಟುಂಡನೆ ಪಂಡ ಕೇನೀರು. ಬಾಬಾ ಕೇನೀರು ಕಾಸಿತ್ತನ್ನ ಭಲೆ ಕಟ್ಟಲೆ ಕಾಸನಂತೂ ಮಣ್ಣು ಪಾಲ ಆದುಂಡತ್ತೆ. ಇನ್ನೊಂದು ಅಶಾಶ್ವತ ಆದುಂಡು. ವಿಜ್ಜಂದಿತ್ತನ್ನ ಇನ್ನು ಮಾತ ಕಾಸು ಪಿದರ್ದು ಹೋಕೊಂಡು ಎಂಚಿನಲು ಪೂಜೆ ಭಲೆ ಕಟ್ಟಲೆ ಕೂಡ ಐಟು ಗೀತ ಪಾಠಶಾಲೆದ ಪ್ರಬಂಧ ಮಲ್ಪಲೆ ಏರೆ ನಿಕಲ್ನ ಕೈತಲ್ಗೆ ಅತ್ತನ ಬಾಕಿಲಿಗೆ ಬತ್ತನ್ನಲ ಸಹ ಹಾಕ್ಲಿ ಜ್ಞಾನದ ಭಿಕ್ಷೆ ಕೊರ್ಲೆ ಐದು ದಾಕ್ಲಿನ ವಿಶ್ವದ ಮಾಲೀಕಾದ ಮನ್ಪಲೆ ನಿಕಲ್ನ ಕೈತಲ್ ಮಸ್ತ್ ಜ್ಞಾನ ಉಂಡು. ಈತಂಜಿ ಏರ್ನ ಕೈತಲ್ಲ ಒಪ್ಪುಚಿ ನಿಕ್ಲೆಟ್ಲ ಜ್ಞಾನ ರತ್ನರು ಎರಡಲ ಚಿಂಜವನರೋ ಅಂಚಿನಕ್ಲೆಗೆ ಮಾತಿರ್ದಲ ಸಾವುಕಾರರಾದುಳ್ಳೇರು. ಏರೆ ಬತ್ತನ್ನಲ ಜೋಲಿಗೆನ ಚಿಂಜದು ನಿಕಲ್ನ ಕೈತಲ್ಲ ಅಪಾರವಾಯಿನಂಚಿನ ಖಜಾನೆ ಉಂಡು. ಕೇವಲ ಈ ಬೋರ್ಡುನು ಪಾಡ್ಲೆ ನಿಕ್ಲಿಗೆ ಸ್ವರ್ಗದ ಸದಾ ಸುಖದ ಆಸ್ತಿನ ಪಡೆಯರೆ ಮಾರ್ಕೊಂಡು ತೋಜ್ಬವ ಅಂಡ ಜೋಕ್ಲಿಗೆ ನಶೆ ಪೂಜಿ ಮುಲ್ಬೋಪುನಗ ನಶೆ ಇರುಂಡು. ಪಿದೈಗೆ ಪೋಯಬೊಕ್ಕ ನಶೆ ಮರೆತು ಹೋಗ್ಬಿಡು ಆಸಕ್ತಿ ಪುನ ಉಪ್ಪೊಡಾಪುಂಡು. ಏರೆ ಬತ್ತಿನ ಲಕ್ಲಿಗೆ ಸಾಧ್ಯ ತೋಜ್ಬನಗ ಧೋನಿ ಪಾರಾದ ಹುಡುಕು
ನಿಖಲ ಕೈತಲ್ ಮಸ್ತ್ ಭಾರಿ ಕಾಸುಂಡು ಓವೇ ವಿಕಾರಿ ಅತ್ತನ ಲಕ್ಷಾಧಿಪತಿ ಬತ್ತನ್ನಲ ಮಸ್ತ್ ರತ್ನలను ಕೊರಲಿ ಬಾಬಾ ಮುಲ್ಪ ನಶೇರುಂಡು 5 ಬೊಕ್ಕ ಸೋಡಾ ನೀರಾದು ಬಿಡ್ಕೊಂಡು ಬಾಬಾ ನಿಕ್ಲಿನ ಅವಿನಾಶಿ ಜ್ಞಾನರತ್ನನೋ ನಂಬರ್ ವರಾದು ಜೋಲಿಗೆ ನಿಜಿಂಜವಿರು ಏರ್ನ ಅದೃಷ್ಟಡುಪ್ಪುಂಡೋ ಅಕಲು ಸಂಪೂರ್ಣ ಧಾರಣೆ ಮಲ್ಪೇರು ಪ್ರಯತ್ನ ಮಲ್ತದು ನಿರಂತರ ನೆನಪುಡುಪ್ಪುಡು ಅಪ್ಪುಂಡು ಬಂದು ಬಾಬಾ ತಿರುಪೇರು ಸೇವಾ ಕೇಂದ್ರಡು ಒಂಜಿ ಕಡೆ ಕುಳಿದು ಬಿಡ್ಕೊಂಡು ಬಂದತ್ತು ಹೆಜ್ಜಿ ನಡತೊಂದು ತಿರುಗೊಂದು ಸಮಯ ದಿಕ್ಕಿನ ಅಪ್ಪಗ ಮಾತ ಬಾಬನ ನೆನಪು ಅನ್ಕೊಡು ಕೈ ಕೆಲಸ ಮಲ್ತೊಂದು ಪಡು ಬುದ್ಧಿ ಬಾಬನ ಜೊತೆ ಜೋಡಣೆ ಅದುಪ್ಪಡು ಬಾಬನ ನೆನಪುಡು ನಿಖಲು ಮಸ್ತ್ ಕಲ್ಯಾಣ ಆಪುಂಡು 21 ಜನ್ಮಲಿಗೆ ನಿಖಲು ಸಾವುಕಾರ ಅದು ಬಿಡ್ಪಾರು ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನ ಕೊರ್ಪೇರು ಭಾರತ ಸ್ವರ್ಗವಾದಿತ್ತ ನಿತ್ಯ ನರಕವಾದ ಏನನ್ನು ನೆನಪು ಮಲ್ಪಲೆ ನಿಖಲ್ನ ಆತ್ಮ ಸತ್ವ ಪ್ರಧಾನ ಅದು ಬಿಡ್ಕೊಂಡು ಬಂದು ಬಾಬಾ ತಿರುಪೇರು ಬಾಬನ ನೆನಪು ಮಲ್ಪರ ಇದ್ದವರ ನಶೆ ಇರುಂಡು ಸ್ವರ್ಗುಡಂತೂ ನಿಖಲು ಜೋಕಲಿಗ ಅಪಾರ ಸುಖ ದಿಕ್ಕೊಂಡು ಶಾಸ್ತ್ರಡಂತೂ ಎತ್ತೊಂಜಿ ದಂತ ಕಥೆಗಳನ್ನು ಬರ್ತೇರು ಗಾಯನ ಉಂಡು ರಾಮರಾಜ ರಾಮ ಪ್ರಜಾ ಧರ್ಮದ ಉಪಕಾರ ಉಂಡು 5 ಬೊಕ್ಕ ರಾಮನ ಸೀತೆಯನ್ನು ಕಂಡೊಂದು ಕೊಯ್ ಬಂದು ವಾನರ ಸೈನ್ಯ ದೆತೊಂಡೆ ಬಂದು ಪಂಪೇರು ದುಂಬು ನಿಖಲು ಓದೊಂದಿತ್ತರು ಆಂಡ ಎಂಚಿನೊಳ ತೆರಿತಿಚ್ಚ ನಿತ್ಯ ಏತೊಂಜಿ ತಿಳುವಳಿಕೆ ಬೈದನು ಏತೊಂಜಿ ಆಶ್ಚರ್ಯಕರ ಪಾತ್ರನು ಬರ್ತೇರು ಬಾಬಾ ತಿರುಪೇರು ಯಾಲ ಪ್ರಾಕೃತಿಕ ಆಧಾರನು ದೇತನೊಡಾಪನು ತ್ರಿಮೂರ್ತಿಲೆಡ ಬ್ರಹ್ಮ ವಿಷ್ಣು ಶಂಕರನು ತೋಚಿಪೋವಿರು ಅಂಡ ವಿಷ್ಣು ಏರು ಒಲ್ಪ ವಾಸ ಮಲ್ಪೆ ಪಂಪನವು ಏರೆಗ್ಲ ತಿರುಗಿಸಿ ವಿಷ್ಣುನ ಮಂದಿರನು ನಾರಾಯಣರ ಮಂದಿರ ಬಂದು ಲೆಪ್ಪಿರು ಅಂಡ ಐತ ಅರ್ಥನು ಒಂಜಿ ಒಂತೆಲ ತೆರಿ ಹೊಂದಿಜೀರು ವಿಷ್ಣುನ 2 ರೂಪಲು ಲಕ್ಷ್ಮೀನಾರಾಯಣರಾದುಲ್ಲೇರು ಏರು ಸತ್ಯ ಕೊಟ್ಟು ರಾಜ್ಯನು ಮಲ್ತೊಂದಿತ್ತಿರಿತ್ತೆ ನಿಗ್ಲು ಮನುಷ್ಯರಿದ್ದು ದೇವತೆ ಹೊಂದುಲ್ಲಾರು ಏರೆ ಬತ್ತನಲ್ಲಿ ಸಹ ಬರಲಿ ಮಕ್ಕಳು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೇರು 5 ಪ್ರಜಾಪಿತ ಬ್ರಹ್ಮ ಮಹಾತರ್ಲ ಬಾಬಾದುಲ್ಲಿರತ್ತೆ ಮಸ್ತ್ ಜನ ಪ್ರಜೆಗಳುಳ್ಳೇರು ಪುದರಂತೂ ಕೇಂದ್ರತ್ತೆ ಭಗವಂತೆ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ ರಚನೆ ಮಲ್ಪೇರು ಬಾಬಾ ಅವಶ್ಯವಾದ ಜೋಕ್ಲಿಗೆ ಆಸ್ತಿನ ಕೊರತು ಪಡತ್ತೆ ನಿಗ್ಲು ಜೋಕ್ಲಿನ ವಿಶ್ವದ ಮಾಲೀಕ ಅದು ಮಲ್ಪೇರು ನಿಗ್ಲು ಶಿವಬಾಬಾದ ಆಸ್ತಿನ ಪಡೆಪರು ಒರಿ ಲೌಕಿಕ ಅಪ್ಪ ನಾನೊರಿ ಪಾರಲೌಕಿಕ ಅಪ್ಪೊಲ್ಲೇರು ಇತ್ತೆ ನಿಗ್ಲಿಗೆ ಅಲೌಕಿಕ ಬಾಬಾ ತೆಗೆದೇರು ಮೇರು ವಜ್ರ ವ್ಯಾಪಾರಿ ಅದುಲ್ಲೇರು ಮೇರೆಗೆ ದದಾಂಡಲ ಸುರುಕು ತಿಳಿದಿರ್ತೇನೆ ಮೇರೆಗೆ ಪನ್ಪೇರು ಮೇರ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಬರ್ತದೆ ಯಾನ್ ಪ್ರವೇಶ ಮಲ್ಪೇರು ವಾನಪ್ರಸ್ಥೆಯ ದುಪ್ಪನ ಪದ್ಧತಿ ಭಾರತದೇ ಉಂಡು ಅಜಿಪ ವರ್ಷದ ಬೊಕ್ಕ ಕುರುಕುಲನ ಕೈತಲು ಹೋಪೇರು ಬಾಬಾ ಮೇರಡ ಪ್ರವೇಶ ಮಲ್ತದು ಇಲ್ಲಗ ಪೋಡು ಬಂದು ಪನ್ಪೇರು ಮುಕ್ತಿನಂತೂ ಮಾತೆರ್ಲ ಇಷ್ಟ ಮಲ್ಪೇರು ಅಂಡ ಪೋಪುನವು ಎರೆಗ್ಲ ಗೊತ್ತಿಸಿ ಬ್ರಹ್ಮಡ ಏರ್ಲ ಲೀನಾಯರ ಸಾಧ್ಯಜಿ ಸೃಷ್ಟಿದ ಚಕ್ರ ಅಂತೂ ತಿರುಗೊಂದೆ ಒಪ್ಪನು ಮಾತೆರ್ಲ ಪಾತ್ರನ ಅಭಿನಯ ಮಲ್ಪಡಾಪನು ಪ್ರಪಂಚದ ಭೂಗೋಳ ಇತಿಹಾಸ ಪುನರಾವರ್ತನೆ ಆಪನು ಬಂದು ಪನ್ಪೇರು ಇನ್ನು ಅನಾದಿ ನಾಟಕ ಮಲ್ತದ 84 ಜನ್ಮದ ಪಾತ್ರನು ನಿಗ್ಲೆ ಅಭಿನಯ ಮಲ್ಪಾರು ಇನ್ನು ಜ್ಞಾನದ ನೃತ್ಯ ಅದುಂಡು ಆಕಲು 5 ಬೊಕ್ಕ ಡಮರ್ಗೊನ್ ತೋಚಿಪೋವೇರು ಸೂಕ್ಷ್ಮತನ ವಸಿ ಸಂಕರೆ ಡಮರ್ಗೊನ್ ಇಂಚ ಬಾರಿಸ ಸಾಧ್ಯ ನಿಗ್ಲು ವಾನರ ಸಮಾನ ಉಲ್ಲರು ಬಂದು ಬಾಬಾ ತೆರಿಪೋವೇರು 5 ನಿಗ್ಲು ವಾನರನ ಸೇನೆಯನ್ನು ದೆತೊಂಡೇರು ನಿಗ್ಲ ಎದುರುಡು ಬಾಬಾ ಜ್ಞಾನದ ಡಮರ್ಗೊನ್ ಬಾರಿಸವೇರು ನಿಗ್ಲಿಗೆ ಜ್ಞಾನವನ್ನು ಕೊರ್ಪೇರು ಇತ್ತೆ ಮೋನಿದ ಲಕ್ಷಣ ಬದಲಾಕೊಂಡು ಕಾಮ ಚಿತ್ರದ ಮಿತ್ತು ಕುಳಿದು ನಿಗ್ಲು ಕಪ್ಪಾದು ಬಿಡ್ತಾರೆ ನಿಗ್ಲೇನು ಕೂಡ ಜ್ಞಾನ ಚಿತ್ರಿತ ಮಿತ್ತು ಗುಲ್ಲಾದು ಕಪ್ಪಾದು ಉಪ್ಪುನಕ್ಲೆದು ಸುಂದರ ಅದು ಬಾಬಾ ಮಲ್ತದು ಬಿಡ್ಪೇರು ಈ ಬಾಬಾ ಎತಂಜಿ ನಶೆ ಏರ್ಸದು ಬಿಡ್ಪೇರು 5 ಬೊಕ್ಕ ಐನು ದಯಗೆ ಕಳೆಯೋನರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ವಾ ಮಸ್ತ್ ಜ್ಞಾನ ಧನನು ಕೊರತೆ ರೈನು ಸ್ವಯಂಡು ಧಾರಣೆ ಮಾಡ್ತಿದ್ದು ಸಾವುಕಾರ ಅವಡಪ್ಪನು ಪಗ ಮಾತೆರೆಗ್ಲ ದಾನ ಮಲ್ಪಡಪ್ಪನು ಏರೆ ಬತ್ತಂಡಲ ಆಕಲನ ಜೋಳಿಗೆನ ಜಿಂಜ ಅವಡಪ್ಪನು 2 ಬಾಬನ ನೆನಪದೆ ಕಲ್ಯಾಣ ಅವಡಪ್ಪನು 5 ತಿರುಗೊಂದು ನಡತೊಂದು ಏತು ಸಾಧ್ಯನ ಆತು ಬಾಬನ ನೆನಪಡ್ಕೊಡು ಮಾತ ಸಂಬಂಧದ ರಸವನ್ನು ಬಾಬರ್ದೈತೆ ನೋಡಪ್ಪನು ವರದಾನ ಸದಾ ಬಿಜಿಯ ದುಪ್ಪನ ವಿಧಿತ ಮೂಲಕ ವ್ಯರ್ಥ ಸಂಕಲ್ಪದ ದೂರನು ಸಮಾಪ್ತಿ ಮಲ್ಪನಂಚಿನ ಸಂಪೂರ್ಣ ಕರ್ಮಾತೀತ ಭವ ಸಂಪೂರ್ಣ ಕರ್ಮಾತೀತ ಅಪನೆಟ್ಟು ವ್ಯರ್ಥ ಸಂಕಲ್ಪದ ಬಿರುಗಾಲಲ್ಲಿ ವಿಘ್ನ ಪಂಡು ಈ ದೂರನ್ನು ಸಮಾಪ್ತಿಗೆ ಮಲ್ಪರೆ ತಮ್ಮ ಮಾನಸನ್ನು ಪ್ರತಿ ಸಮಯನು ಬಿಜಿಯಾತದೆ ಸಮಯನು ನಿಗದಿ ಮಲ್ಪನಂಚಿನ ವಿಧಿನ ಕಲೆಯಲ್ಲಿ ಕಲ್ಪಲೆ ಇಡೀ ದಿನೊಟ್ಟು ಮನಸ್ಸನ್ನು ಒಲ್ಪ ವಿಜಯೋಡು ಪಂಪುನತ ಯೋಜನೆ ಮಲ್ಪೊಡ ಪ್ರತಿನಿತ್ಯ ತಮ್ಮ ಮನಸ್ಸನ್ನು 4 ಬಿಜಿಯಾದಲ್ಲಿ ಒಂಜಿ ಮಿರಣ ಆತ್ಮಿಕ ವಾರ್ತಾಲಾಪನ 2 ವರ್ಣನೆ ಸೇವೆ
ಮೂಜಿ ಮಗ್ನಾಪನವು ಅಂಚನೆ ನಾಲು ಲಗ್ನ ಡುಪ್ಪನವು ಇಂದೇರ್ದು ಸಮಯನು ಸಫಲಾದುಪ್ಪರು ಅಂಚನೆ ವ್ಯರ್ಥದ ದೂರುಳು ಸಮಾಪ್ತಿಯಾದಪ್ಪನು. ಸ್ಲೋಗನ್: ಸಫಲತೆನ ಪರಮಾತ್ಮರದು ಜನ್ಮಸಿದ್ಧ ಅಧಿಕಾರವಾದ ಸಿಗದನ ಬಂದು ತೆರುವನಕುಲೆ ಸದಾ ಪ್ರಸನ್ನ ಚಿತ್ತ ಆದುಪ್ಪೆರೆ ಸಾಧ್ಯ ಆದುಪ್ಪನು. ಅವ್ಯಕ್ತ ಸೂಚನೆಗಳು: ಸದಾ ಹರ್ಷಿತಾದುಪ್ಪೆರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ ಸರಳತೆಯನ್ನು ಕನಪನಿಟ್ಟು ಕೇವಲ ಒಂಜಿ ಪಾತ್ರದ ಗಮನ ಅವಶ್ಯವಾದ ಕೊರಡು ತಮ್ಮ ಸ್ತುತಿತ ಆಧಾರದ ಮಿತ್ತತ್ತು ಕೆಲ ಜೋಕುಲು ಕರ್ತವ್ಯದ ಫಲದ ಇಚ್ಛೆ ಜಾಸ್ತಿ ಇದ್ದೇವಣ್ಣರು ಇಂದೆ ಕಾದು ಏಪ ಸ್ತುತಿ ಇಜ್ಜಿ ಬಂದಿತ್ತಂದ ಸ್ಥಿತಿ ಏರುಪೇರಡು ಬತವು ನಿಂದನೆ ಆಪನು ಪಂಡ ನಿಧಾನಿಕರಾದ ಬುಡ್ಪೇರು ತಮ್ಮ ಸ್ಟೇಜ್ ಬುಡ್ದು ಧನಿನು ಮರತದು ಪೋಪೇರು ಐಕಾದು ಸ್ತುತಿತ ಆಧಾರದ ಮಿತ್ತ ಸ್ಥಿತಿನು ದಿವಂಟ ಪಲ್ಲಿ. ಓಂ ಶಾಂತಿ.